ಜಾರಂದಾಯನ ಈ ಒಂಜಿ ಕ್ಷೇತ್ರಗ್ ಆ ಒಂಜಿ ಪುರ ಪೆಂಚ ಬತ್ತುಂಡು ಪಂದ್ ಅಬ್ಬು ಬೈದಿದೆಲ್ಲ ಜತ್ತಿ ಬೈದಿಲ್ಲ ಕುಕ್ಯಾಣ ಸಂಸಾರದ ವಾಸವಾದಿತ್ತು. ಅಬ್ಬು ಬೈದಿಗೆ ಇಂಚೆನೆ ತೋಟದ ಮಾತ ಕೆಲಸ ಮಲ್ತೊಂದು ಕೋಲ್ ಪೆಜ್ಜೆರೆ ಮಾತ ಪೋಪಿನಿ. ಜತ್ತಿ ಬೈದಾಗ ತಿರುವಾಡಿಡು ಮೃತ್ಯಮೂರ ಕೆಲಸ ಇತ್ತು. ಕೋಲ್ ಪೆಜ್ಜೆರೆ ಪೋನಗ ಗುರುಪುರ ತುದೆಟ್ಟು ಒಂಜಿ ಕಲ್ಲು ದಿಕ್ಕುಂಡು ಪೊರ್ಲುದ. ಇತ್ತು ಓಲ್ ಮಾತ ನಮ್ಮ ದೈವಸ್ಥಾನ ಅತ್ತನ್ನ ನಮ್ಮ ಇಲ್ಲಡ್ ಮಾತ ಜಾರಂದಾನ ಆರಾಧನೆ ಮಲ್ಪುವ. ಈಗ ಮೂಲ ಒಂದು ಈ ಕ್ಷೇತ್ರ ಮೂಲೆ ಆದಿಕ್ಷೇತ್ರ ಜಾರದ ಜಾರಂದಾಯಿ. ಈ ಜಾರಂದಾಯನ ಕ್ಷೇತ್ರಗಳ ಕದ್ರದ ಮಂಜುನಾಥ ಸ್ವಾಮಿಗಳ ಬಾರಿ ಅವಿನಾಭಾವ ಸಂಬಂಧ ಬಂದ್ಬಿಡಿ ಕೇಂದೆಂಕುಲು. ಶೆಡ್ಡೆ ನಮ್ಮ ಮಂಜಲ್ ಪಾದೆ ಪನ್ಪಿನ ಒಂಜಿ ಮಲ್ಲ ಪಾದೆ ಇತ್ತು ಅಲ್ಪ. ಅಲ್ಪ ಪುದಾರ ಒಂಜಿ ಎಲ್ವೆರೆ ಗುಂಡಿ ಪನ್ಪಿನ ಸೈಡ್ ಒಂಜಿ ಉಂದು ಇತ್ತು. ಮಂಜಲ್ ಪಾದೆ ಬಂಡ ಇಟ್ಟು ಬಾರಿ ಮಲ್ಲ ಪಾದೆ ಆಯ್ತು. ಮಿತ್ತಡು ಒಂಜಿ ಮಣ್ಣದ ಒಂಜಿ ಚಟ್ ಚಿಟ್ಟ ಇತ್ತು ನಿಂಗುಲ್ತೋನ ಮೆಟ್ಟುಗು. ಅವಾಗ ಅವಳು ಜಾರಂದಾಯಲ ಮಂಜುನಾಥ ದೇವರೆಲ್ಲ ಭೇಟಿ ಹಾಕಿದ್ದು. ಆ ಜಾರಂದಾಯನ ಪುಣ್ಯ ಕ್ಷೇತ್ರ ಉದಿತು ಬರೋದನ್ನು ಬಂಡಲ ತಪ್ಪವನ್ ಬಾರಿ ಪೊರ್ಲುಡು. ಬೆನ್ಪುನ ಎಂಕಲು ಆ ಎಂಕ್ಲೆನ್ ಬೆನ್ಪಾವನು ಎಂಕಲು ಮುಂದುವರಿವ. ಸೊಲ್ಮತು ಒಂದು ಪುಣಚಿತನ ಮಾತೆರೆಗ್ಲ ಉಡಲು ದಿಂಜಿನ ನಮಸ್ಕಾರ. ಇನಿ ಕಾನಗ ನಮ್ಮ ತುಳುವನಾಡುದ ಸಂಸ್ಕೃತಿ ಕಲೆ ಕಾರ್ಣಿಕದ ಮದೆಯ ಒಂದು ಪುಣಚಿತನ ಜಾಗೆಲು ಎರಾಂಡಲ ಒರಿ ಸಾಧನೆ ಮಲ್ತೊಂದಲ್ಲಿ ಪಂದಿತ್ತನಾಂಡ ಆ ಸಾಧಕನು ಪ್ರತಿಯೊಂಜಿ ತುಳುವಾಗ್ಲ ಪರಿಚಯ ಮನ್ಪುಡು ಪುಣಚಿತನ ಒಂಜಿ ಎಲ್ಲಿಯ ಪ್ರಯತ್ನದ ಒಟ್ಟಿಗೆ ಸೊಲ್ಮೆ ಯೂಟ್ಯೂಬ್ ಚಾನಲ್ದ ಮುಖಾಂತರವಾದ ಇಂಕುಲು ಮಲ್ತೊಂದುಲ್ಲ. ಅಂಚಾದು ಇನಿ ಕಾನಗ ನಿಕ್ಲಿಗೊಂಜಿ ತೋಷ್ಪವನ ಚಿತ್ತನ ಬಾರಿ ಪರಮ ಪುಣ್ಯ ಕ್ಷೇತ್ರ ಬಣ್ಣ ತಪ್ಪಾವಂದು 1000 ವರ್ಷದ ಇತಿಹಾಸ ಪುಣಚಿತ್ತಿನ ನಮ್ಮಿನ ಭಕ್ತರಿಗೆ ಇಮ್ಮುನು ಕೊಡದು ಕಾಪುದೀದು ಕಾತಂದು ಬರೊಂದು ಪುಣಚಿತ್ತಿನ ಮೂಡು ಶೆಡ್ಡದ ಕೈತಲ್ದ ಊರು ಅವು ಜಾರ. ಅಂಚಾದು ಜಾರ ಬಣ್ಣ ಚಿತ್ರ ಪುದರು ಬರಲ್ಲ ಕಾರಣಕರ್ತನ ಚಿತ್ತನ ಜಾರಂದಾಯನ ಪರಮ ಪುಣ್ಯ ಕ್ಷೇತ್ರ ಇಂಕುಲು ಬೈದ. ಅಂಚಾದು ಜಾರಂದಾಯನ ಕಲೆ ಕಾರ್ಣಿಕ ದಾದ ಜಾರಂದಾಯ ಮುಲ್ಪ ನೆಲೆಯಾತಿನ ಚಿತ್ತನ ಕತೆ ದಾದ ನಿನ್ನ ಮಾತಿರಲ ನಮ್ಮ ಕೆಬಿ ದಿಂಚಾಗ ಕಣ್ಣ ದಿಕ್ಕಿಗೆ ತುಕ್ಕ ಬಲೆ ಜಾರಂದಾಯನ ಕ್ಷೇತ್ರಗೂ ನಮ್ಮ ಪೋದು ಬರ್ಕ. ಪಂಚವರ್ಣದ ಮಣ್ಣು ನಾಗನಡೆ ಸರ್ಪಜಡೆ ಬಲಿಪ ಬಾಯ್ದ ಕಣ್ಣು ಅಂಚಿತ್ತಿನ ಪರಮ ಪವಿತ್ರವಾಣಿಚಿತನ ನಾಡುವು ಪಂದು ಕೇಂಡ ಅವು ನಮ್ಮ ತುಳುವ ನಾಡಿಗೆ. ಅಂಚಿತ್ತಿನ ತುಳುವ ನಾಡುಡಿನಿ ಕಲೆ ಕಾರ್ಣಿಕಡು ಮೇರೊಂದು ಪುಣಚಿತ್ರ ಮಲ್ಲ ದೈವದ ಕಾರಣಿಕೆ ತಿನ್ನೆಡ್ದಾತ್ರ ತುಳುನಾಡು ಈತ ಗಟ್ಟಿ ಅದು ಒರಿದುಂಡು ಈತ ಶ್ರೀಮಂತವಾದ ಉಂಡು ಪಂಡ ತಪ್ಪಾವಂದು. ಅಂಚಾದು ತುಳುವ ನಾಡು ಅವೇತು ನಮ್ಮ ದೈವಸ್ಥಾನದ ಕತೆಕುಳಿನ ಮಾತೆಲ್ಲ ಕೇಂದುಪ್ಪ. ಐಟ್ಲ ಒಂಜಾತು ಮಮಲ್ಲ ಕಾರಣಿಕದ ಶಕ್ತಿ ಸ್ವಾಮಿ ಜಾರಂದಾಯ ಪನ್ಪಿನ ಚಿತ್ತಿನ ಪರಮ ಸತ್ಯ ಪಂಡ ತಪ್ಪಾವಂದು. ಇನ್ನು ಕನಗ ಒಂಜೊಂಜಿ ದೈವಗ ಒಂಜೊಂಜಿ ಪುಟ್ಟು ಪನ್ಪಿನೇನು ಎಂಗಳು ಮಾತೆಲ್ಲ ಕೇಳಂದು ಬೈದ. ಆಂಡ ಮೂಡು ಶೆಡ್ಡದ ಕೈತಲುಪುನ ಚಿತ್ತಿನ ಜಾರ ಪನ್ಪಿನ ಉರುಡು ಜಾರಂದಾಯ ಪುಟ್ಟಿಯರು ಪನ್ಪಿನ ಚಿತ್ತಿನ ಮಮಲ್ಲ ಪುರಪ್ಪು ಕಾರ್ಣಿಕ ನಲ್ಲ ಉಂಡು. ಅಂಚಾದು ಜಾರಡುಪ್ಪುನ ಚಿತ್ತಿನ ಜಾರಂದಾಯನ ಕಲೆ ಕಾರ್ಣಿಕದ ಕಥೆನು ನಮ್ಮ ಆತೆಲ್ಲ ಕೆಬಿ ಕೊಂಡೆ ಮಂತದ್ದು ಕೇನುಗೈನಿ. ಪರಮ ಪವಿತ್ರವಾಣಿ ಚಿತ್ತಿನ ಕ್ಷೇತ್ರದಾದೊಂಡು ತುಲೆ ಜಾರಂದಾಯನ ಕ್ಷೇತ್ರದ ಗಡಿಕಾರ ಚಿತ್ತಿನ ಜತ್ತಿ ಪೂಜಾರ್ಲು ನಮ್ಮೊಟ್ಟಿಗೆಲ್ಲೇರಿ. ಜತ್ತಿ ಪೂಜಾರ್ಲೆ ಸುರಕಾದೆ ಉಡಲು ದಿಂಜಿನ ಸೊಲ್ಮೆನಿ ಪೊರ್ತುಡು ಇಂಕುಲು ಸಂದಾಯ್ತ ಮಂತಂದುಲ್ಲ. ಜತ್ತಿ ಪೂಜಾರ್ಲೆ ಜಾರಂದಾಯನ ಕಲೆ ಕಾರ್ಣಿಕದಾದೊಂಡು ತೂಲೆ ಇನಿ ತುಳುವ ನಾಡು ಬಾರಿ ಮಲ್ಲ ಮಟ್ಟಡು ಸುದ್ದಿ ಆತನ ಬಣ್ಣ ತಪ್ಪಾವಂದು. ದೇಪನಗ ಪ್ರತಿ ಒಂಜಿ ದೈವಸ್ಥಾನಡ್ಲ ಜಾರಂದಾಯನ ಕಲೆ ಕಾರ್ಣಿಕ ಒಂಜಾತಿ ಗೋಚರ ಒಂದು ಪುನಃ ಚಿತ್ರ ಪೊರ್ತು. ಇನಿ ಕಾನಗ ಜಾರಂದಾಯನ ಈ ಒಂಜಿ ಕ್ಷೇತ್ರಗ್ ಆ ಒಂಜಿ ಪುರ ಪೆಂಚ ಬತ್ತುಂಡು ಪಂದು. ಇಂಚ ಬಂಡ ನಮ್ಮ ಸುರುಟಾದ ವಿಷ್ಣುಮೂರ್ತಿ ದೇವರನ್ನು ಪ್ರಾರ್ಥನೆ ಮಲ್ತನು. ಅಂಚನೆ ಪಲ್ಗುಣಿ ತುದೆತ ಬರಿಟ್ ಮೂಡುಶೆಡ್ಡೆ ಪನ್ಪಿನ ಒಂಜಿ ಬೂರುಡು ಜಾರ ಪನ್ಪಿನ ಒಂಜಿ ಇಲ್ಲಿ ಕ್ಷೇತ್ರ ಇತ್ತು. ಅಂಚನೆ ಜಾರದ ಕೈತಲ್ಡು ಪರಾಯಿ ತೋಟ ಪಂಡದು ಒಂಜಿ ಇತ್ತು. ಪರಾಯಿ ತೋಟೋಡು ಅಬ್ಬು ಬೈದಿದೆಲ್ಲ ಜತ್ತಿ ಬೈದಿಲ್ಲ ಕುಕ್ಯಾಣ ಸಂಸಾರದಕುಲು ವಾಸವಾದಿತ್ತರು. ಅಕುಲು ಭಾರಿ ಭಕ್ತಿದ ಅಕುಲು ಭಕ್ತಿದ ಅಕುಲು ಒಂಜಿ ಸತ್ಯವಾದಿನಕುಲು. ಅಂಚ ಪುನಗ ಅಬ್ಬು ಬೈದಿಗೆ ಇಂಚನೆ ತೋಟದ ಮಾತ ಕೆಲಸ ಮಲ್ತೊಂದು ಕೋಲ್ ಪೆಜ್ಜೆರೆ ಮಾತ ಪೋಪಿನಿ. ಜತ್ತಿ ಬೈದಾಗ ತಿರುವಾಡಿಡು ಮೃತ್ಯಮೂರ ಕೆಲಸ ಇತ್ತು. ಅಂಚನೆ ಒಂಜಿ ದಿನ ಮುರಿದು ನೆಕ್ ಕೋಲ್ ಪೆಜ್ಜೆರೆ ಪೋನಗ ಗುರುಪುರ ತುದೆಟ್ಟು ಒಂಜಿ ಕಲ್ಲು ದಿಕ್ಕುಂಡು ಪೊರ್ಲುದ. ಆ ಪೊರ್ಲುದ ಕಲ್ಲುಂಡು ತೂನಗ ಜತ್ತಿಗೆ ಒಂಜಿ ಒಯ್ಕಲ ಚಟ್ನಿ ಗುದ್ದಾರನೆ ಇಂಚಿನಕ್ಲ ಆವು ಪಂಡದು ಅದು ಆಯ್ತಾ ಮರುವಾಯ್ದ ಇಟ್ಟು ಪಾಡೊಂದು ಪೋಲ್ ಬೇಗ ಮರುವಾಯಿ ಮತ್ತು ಜಿಂಜಿಂಡು ಐನು ಪತ್ತೊಂದು ಸೀದ ಇಲ್ಲಾಡಿ ಬರ್ಪಲ್ಗೆ. ಇಲ್ಲಾಡಿ ಬರ್ತದೆ ಪರೆ ತೋಟದ ಇಲ್ಲಾಡ ಐನು ದಿಕ್ಕೆಲ್ಲ ಕಲ್ಲುದ ಅಲ್ಪ ದೀಪಾಲ್ ಅಲ್ಪ ದಿಕ್ಕೆಲ್ಲ ಕಲ್ಲುಡು ಏನಾಗುತ್ತೆ ರಾತ್ರಿದ ಪೊರ್ತುಗು ಪುಲ್ಲಾಯ್ದ ಒಳ್ಳೆ ದಿಕ್ಕೆಲ್ಲ ಕಲ್ಲು ಶಬ್ದಕ್ಕೆ ಏನೋ ಒಂದು ಉಂಟು ಜತ್ತಿಗೆ. ಜತ್ತಿ ಇವತ್ತು ಇಂಚ ತೂಪೆ ದಾಲ ಗೊತ್ತಾಪುಜಿ ಅಲ್ದಕ್ಕೇನು ದಾದ ಉಲ್ಲ ಶಬ್ದ ಆಪುನ ತಾನ್ ಅಪಗ ಅಣ್ಣ ಅಲ್ಪ ಒಂಜಿ ಇಂಚ ಕಲ್ಲು ಇಕ್ಕುಂಡು ಪೊರ್ಲುದ ಐನಕಂತದ ಅಲ್ಪ ದೀತೆ ಪಂಡು ಇಂಚ ಬಾಕಿಲ್ ದೀತು ತೂನಗ ಅವು ಬಾರಿ ರೈಸ್ ಒಂದು ಉಂಡುಕಿ ಮೆಂಚ ಒಂದು ಉಂದುಪ್ಪುಂಡು ಎಟೆ ಅಪ ತೂದು ಬೊಕ್ಕ ಜೆತ್ತೀರು ಅಕುಲು ಅಂಚೆ ಜೆಪ್ಪುನಾಗ ರಾತ್ರಿ ಕನ ಕಟ್ಟುಂಡೆ ಯಾನೊಂಜಿ ಸತ್ಯ ಬೈದೆ ಅವೇನಿ ನಮ್ಮೊಂದು ಅಲ್ಲ ಬೊಕ್ಕ ಈ ಕಜಿಪು ತರಿಪುನ ತಾರೆಯಿಂದ ತುಳಸಿ ಅಲ್ಪ ಕಲ್ಲಂದಿದ್ದು ತುಳಸಿ ಅಲ್ಪ ದರ್ತೊಂದು ಬಲ್ಲ ಪಂಡುದು ಆಯ್ ಒಂಜಿ ಕನಸು ಕಟ್ಟು ಆ ಕನಸು ಕಟ್ಟದು ಅಂಚೆನೆ ಮಲ್ತೊಂದು ಬರ್ಪಿ ಬೇಗ ಬಾರಿ ಒಂಜಿ ಎಡ್ಡೆ ಆಪೇರು ಮಗುಲು ಮುರ್ತೆಲ್ಲ ಎಡ್ಡೆ ಒಂದು ಪೋಪುಂಡು ಕಾಯಿ ಕಜಿಪು ತೋಟ ಮಾತ ಮಲ್ತೊಂದು ಉಪ್ಪಿರು ಅಲ್ಪ ಅಂಚೆನೆ ಕಾಯಿ ಕಜಿಪು ತೋಟ ಜಿಂಜ ಮಾತ ಆ ಒಂದು ಕಾಯಿ ಕಜಿಪ ಒಂದು ಉಪ್ಪುಂಡು ಅಪಗ ಕೂಳೂರ ಬೂಡುಡು ಅರಸುಲೆಗ್ ಪಟ್ಟದ ನೆಕ್ಕು ಒಂಜಿ ವನಸ್ದ ನೆಕ್ಕು ಅಡೆಗ್ ಕಾಯಿ ಕಜಿಪು ಬರ್ಪೇರು ಆ ಕಾಯಿ ಕಜಿಪು ಬಂದಾಗ ಅಲ್ಪ ಬಂದಾಗ ಐಕೆ ಕೊಡಿ ಕಾಟುದುಂಡು ಆ ಪೂಜಿ ಪಂಡುದು ಅಬ್ಬು ಬೈದು ಇದು ಮನ್ಪಲ್ ಅಪ್ಪ ಕಾಯಿ ಒಲ್ಲಿ ಆಯ್ ಒಲ್ಲೆ ಪಂಡ ನೆಕ್ಕು ಮುರ್ತೆಗೆ ಪೋತೀರು ಅಂಚನೆ ಪಿರ ಪೋಪಿರು ಪಿರ ಪೋದು ಅರಸುಲ್ಡ ಪನ್ಪೇರು ಅಗುಲು ಕೊರ್ಜೇರು ಅಂಚೆ ಅಂಚೆ ಅದಕ್ಕೆ ಪೋದು ಒಯ್ತೊಂದು ಒಲೆಯ ಪಂಡುದು ಅಗುಲು ಕಡಪೇರು ಕಡಪದು ಮುಲ್ತದ್ದು ಪೂರ ಕೊಯ್ದು ಪತ್ತೊಂದು ಪೋಪಿರು ಮಗಳು ಪತ್ತೊಂದು ಪೋನಾಗ ಒಂಜಿ ಕ್ಯಾರೆಟ್ ಬಚ್ಚಲಿಗೆ ದೀಪೇರು ಅಲ್ಪ ಪಾಂಜ ಗುತ್ತದ ಕೈತಾಳ್ರು ಅಲ್ಪ ದೀದು ಒಂತಿ ಹೊರತು ಕುಲ್ಲುದು ಲಕ್ಕನಾಗ ಅವು ಪೂರ ಕುರಿದು ಹೋಪುಂಡು ದೆಡ್ಪೆರ ಆಪುಜಿಗೆ ಪೂರ ಅಂದಾತನು ನಸೆ ನಸೆ ಆತನು ಆತನ ಎಂಚ ಮಾಡ್ತಿದ್ದು ಮಗಳು ಅಂಚಿನ ಪೋದು ಪನ್ಪೇರು ಅವಳು ಎರಡ ಅರಸುಲ್ಲೇಟ ಜಂಚ ಆಂಡು ಅಪ್ಪಗ ಅದೇ ಅರಸುಲೆ ಕೋಪ ಆರ್ಪುಂಡು ಅಂಚಿನ ಶಕ್ತಿ ನಾಯಿ ನಂಬುದೇನ ಅಲ್ಪ ತೂವಡ ఆయన ಅಂಚಂಡ ఆయన ಲೆಪ್ಪೋಡು ಒಂಜಿ ನೆಕ್ ಮುಲ್ಪ ಸತ್ಯನು ಮುಲ್ಪ ಪರೀಕ್ಷೆ ಮಲ್ಪುಗ ಅಂಚ ಅವಳು ಲೆಪ್ಪುವೇರು ಲೆಪ್ಪುನಾಗ ಒಂಜಿ ದಿನ ಲೆಪ್ಪೆರ ಬನ್ನಾಗ ಹಾಗೆ ಐತ ದುಮ್ನಾನಿ ಕನ ಕಟ್ಟುಂಡು ಕನ ಕಟ್ಟು ಎಂಚ ಪಂಡ ಈ ಇಂಚ ಇಂಚ ನೆಕ್ ಲೆಪ್ಪೆರ ಬರ್ಪೇರು ಅಪಗ ಈ ಮೂಜಿರೆ ಗಂಧನ ಪತ್ತೊಂದು ಹಿಪೋಲ ಯಾನುಲ್ಲೆ ಅಂಚನೆ ಬಂದಾನಿ ಪೋನ ಬೇ ಮೂರ್ತಿ ಪೋತಿ ಅಗುಲು ಬರ್ಪೇರು ಬಂದಾಗ ಮೂರ್ತಿ ದಾಡಿ ಪೋತಿ ಅವಳು ತಿರುವಾಡ್ಡು ಉಲ್ಲೇರು ತಿರುವಾಡು ಪೋತಿ ಲೆಪ್ಪುನಾಗನೇ ಆಯ್ ಉಲ್ಟ ಜಪ್ಪುನಿಗೆ ಮರೋದು ಇಟ್ಟು ದರ್ಶನ ಬತ್ತದು ಉಲ್ಟ ಜಾರೊಂದು ಬರ್ತೀನಿ ಅಂಚ ಬತ್ತೀನಿ ಸೀದಾ ಬತ್ತದ ಮೂಲು ಜಾರದ ಅಲ್ಪ ಮುಲ್ಪ ಒಂಜಿ ನೋಯ್ತಂದು ಬ್ರಾಣಿಯರ್ ನಕಲ್ನ ಅಲ್ಪ ಬತ್ತು ಗುವೆಲ್ಡು ಮೀಪಿನಿ ಮೀನಾಗ ಬ್ರಾಣಿಯರು ಅಲ್ಪ ನೇರ್ಪೇರು ಪೊಂಜು ಬ್ರಾಣಿಯರ್ನ ಐಕ್ ಇಂಚ ಪೋದು ಪಿರ ಬರ್ಪೆ ಪಂಡದು ಅಲ್ತದು ಮಲ್ತದು ಪರಾಯ ತೋಟ ಪೋದು ನಾಲಿರ ಗಂಧಾರ ಎತ್ತದು ಅಲ್ತದು ಪೋದು ಪಾಂಜ ಗುತ್ತದು ಒಂಜಿ ಕಲ್ಕದು ಅಲ್ತದ್ದು ಬೊಕ್ಕ ನೆಕ್ ಸೀದಾ ಅಡೆಗೆ ಪೋಪಿನಿ ಬಡಿ ಕುಳೂರ ಬೂಡು ಕೂಳೂರ ಹಾಂ ಕುಳೂರ ಬೂಡು ಕೂಳೂರ ಬೂಡು ಏಲಿರ ನೆತ್ತ ಕೈತ ಕೊಪ್ಪರಿಗೆ ಎಣ್ಣೆ ಬೆಚ್ಚ ಮಲ್ತಿಪ್ಪಿರಿಗೆ ಒಂಜೆಟ್ಟು ಚವಳಿ ನೀರು ಉಂಡು ನಿನ್ನ ಅಂಚಿನ ಸತ್ಯ ಎತ್ತಂಡ ಐಕ್ ಲಾಗಿಲ ಬೆಚ್ಚೋವು ಎಣ್ಣೆಗೆ ಈ ನಡೆ ನೆಟ್ಟು ಮೀದು ಬಲ್ಲ ಆತನ ಮ್ಯಾಗ ಮಾಡ್ಕೊಂಡು ಪೋದು ಬೆಚ್ಚ ನೀರಿಗೆ ಲಾಗ್ವಿ ನೆಕ್ ಎಣ್ಣೆಗೆ ಕೊದಿಪ ಎಣ್ಣೆಗೆ ಲಾಗಿದ್ದು ಮಿತ್ತು ಬರ್ಪೆ ಮಿತ್ತು ಬತ್ತದು ಅರಸಲು ಪೂರ ಬತ್ತು ತೂಪೆರಿಗೆ ಮಾತೆಲ್ಲ ಕುಲ್ಲೇರು ಕುಲ್ದೇರೆ ಅನ್ನೋದು ಸತ್ಯ ತೂಯರೆ ನನಗ ಅರಸೊಳಗೇನು ಯಾನು ಒಂದು ಜಲಕ ಮಲ್ತದ ಆಂಡು ಎನ್ನ ತರೆ ಗುಡಿಪೇರು ಒಲ್ಪ ಗುಡಿಪೋಡು ಆತನಾಗ ಬತ್ತದು ಬಲ್ಲಾಳ್ರ ಪನ್ಪೇರು ಉಲಾಯ್ ಅಂಗಣ ಬತ್ತು ಕುಡುಪುಲ ಅಂದ್ ಉಲಾಯ್ ಪೋಪೆ ಒಂಜಿ ಬೆಟ್ಟು ತರೆನ ಕುಡುಪಿ ಕುಡುಪುನ ಇತ್ತಿನಕ್ಲೆ ಪೂರ ಎಣ್ಣೆ ರಟ್ಟುನೈತ ಬೆಚ್ಚ ಪೂರ ಬೊಬ್ಬೆ ಬಾಡುವೆರು ಬೆಚ್ಚ ಬೆಚ್ಚ ಆತನ ಶರಣಾಪೇರಿಗೆ ಬಲ್ಲಾಳ್ರು ಅದೊಕ್ಕ ಬತ್ತಕೇನು ಆಡ ಎಂಜಾಂಜಿನ ಸತ್ಯ ಐದುಂಬು ಮುಲ್ಪ ಪಿದಾಡ್ನಾಗ ಅಬ್ಬು ಬೆದಿದಿ ದಾನ ಅನ್ಪಾಲು ಎನ್ನ ತಗೆನೊಂಜಿ ಸತ್ಯನ ಒರಿಪಾದ ಕೊರಂಡ ನಿಕ್ ಸತ್ಯನಾಥ ಪಂಡದ ಪುದಾರು ಪಂಡದ ಚಾವಡಿ ಕಟ್ಟಾವೆ ನಿಕ್ ಮನೆ ಮಂಚವದಿದ್ದು ಮಲ್ಪ ಅಂಚನೆ ಅವಳು ಸತ್ಯನ ಎಡ್ಡೆ ಗೆಂದ ಅದು ಕೊರ್ಪೇರು ಐದು ಬಕ್ಕ ಅಲ್ಪ ಜಾರಂದೆ ಯಾನು ದೈವ ಬೈದಿನಿ ಅಪ್ಪ ಜಾರಂದೆ ಎಂದು ಇಜ್ಜಿ ಜಾರದಯ ಎಂದು ಹಾ ಜಾರದ ಐದು ಬಕ್ಕ ಅಬ್ಬು ಬೈದೈತಿದ್ದ ಪುದಾರ್ ದೀನಿ ಪಂಡ ಸತ್ಯನಾಥೇ ಪಂಡದು ಜಾರಗ್ ಬುಧರ್ ಬೈದಿನ ಜಾರಂದನ ಜಾರ ಜಾರೋಳು ಬತ್ತದು ಜಾರದಯ ಪಂಪಿನ ಒಂಜಿ ಇದು ಬರ್ತೀನಿ ಜಾರದಯ ಹ್ಮ್ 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 ಜಾರದಯ ಹಾಂ ಜಾರದಯ ಜಾರೋಗ ಬತ್ತದು ಜಾರದಾಯ ಪಂಡದು ಅಂದ ಒಂದೇ ಪಂಡದು ಚಂದ ಅದು ಪೂಜಾರ್ಲೆ ಏತು ವರ್ಷದ ಒಂಜಿ ಇತಿಹಾಸ ಉಪ್ಪು ಈ ಒಂಜಿ ಜಾರಂದಾಯನ ಕ್ಷೇತ್ರಗ್ ಒಂಜಿ ಸಾವಿರದ 200 ವರ್ಷದ ನಮ್ಮ ಪೂರ್ವಿಕರನ ಕಾಲರ್ದಲ ಒಂದು ಅದು ಪೂರ್ವಿಕರ ಕಾಲದ ಈತ ಬೋಳೂರು ಪೋದಿಲ್ಲ 800 ವರ್ಷ ಅಂಡೊಂದು ಉಂಟು ಹ್ಮ್ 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 ಹ್ಮ್. ಇತ್ತು ಓಲ್ ಮಾತ ನಮ್ಮ ದೇವಸ್ಥಾನ ಅತ್ತನ ನಮ್ಮ ಇಲ್ಲಡ್ ಮಾತ ಜಾರಂದನ ಆರಾಧನೆ ಮಲ್ಪುವ ಈಗ ಮೂಲ ಒಂದು ಈ ಕ್ಷೇತ್ರ ಪಂಡ ತಪ್ಪ. ಅಂದ ಮೂಲೆ ಆದಿಕ್ಷೇತ್ರ ಜಾ ಸದ್ದು ಜಾರದ ಜಾರಂದಾಯಿ ಹ್ಮ್ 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 ಹ್ಮ್. ಜತ್ತಿ ಪೂಜಾರ್ಲೆ ಈ ಜಾರಂದಾಯನ ಕ್ಷೇತ್ರಗಳ ಕದ್ರೆದ ಮಂಜುನಾಥ ಸ್ವಾಮಿಗಳ ಬಾರಿ ಅವಿನಾಭಾವ ಸಂಬಂಧ ಬಂದ್ಬಿಡಿ ನಿನ್ ಕೇಂದೆಂಕುಲು ಹಾ. ಅಂಚ ಅದು ಐತೊಂಜಿ ಕಥೆನು ಪನೋಡಾಂಡ ಅವು ಪನ್ನಗ ಶೆಡ್ಡೆ ನಮ್ಮ ಮಂಜಲ್ ಪಾದೆ ಪನ್ಪಿನ ಒಂಜಿ ಮಲ್ಲ ಪಾದೆ ಇತ್ತು ಅಲ್ಪ ಅಲ್ಪ ಪುದಾರ್ ಒಂಜಿ ಎಲ್ವೇರೆ ಗುಂಡಿ ಪನ್ಪಿನ ಸೈಡ್ ಒಂಜಿ ಇಂದು ಇತ್ತು ಮಂಜಲ್ ಪಾದೆ ಪಂಡ ಐಟು ಬಾರಿ ಮಲ್ಲ ಒಂದು ಮಲ್ಲ ಪಾದೆ ಐಟು ಬಾರಿ ಮೆತ್ಪುನ ಉಂಡು ಪೂರ ನತ್ತೆ ಉಂಟು ಐತೆ ಮಿತ್ತಡು ಒಂಜಿ ಮಣ್ಣದ ಒಂಜಿ ಚಟ್ ಚಿಟ್ಟ ಇತ್ತು ನಿಂಗುಲ್ತೋನ ಮೆಟ್ಟುಗು ಅಪಗ ಅವಳು ಜಾರಂದಾಯಲ Manjunatha ದೇವರೆಲ್ಲ ಭೇಟಿ ಆಪಿನಿ ಆ ಜಾಗೆಡ್ ಬಯ್ಯ ಕುಲ್ಲುನ ಒಂಜಿ ಜಾಗಗೆ ಅಂಚನೆ ಇತ್ತು. ಅಲ್ಪಗ ಈ ಮಂಜುನಾಥ ದೇವರಿಗೆ ಅಲ್ಪ ಕಲ್ಲುದು ಒಂಜಿ ಇಂದು ಮಲ್ಪುವೆರ್ ಒಂಜಿ ಧ್ವಜಸ್ತಂಭ ಮಲ್ತದು ಕೆತ್ತನೆ ಪೂರ ಮಲ್ತದಾದ್ ಅವಿನ ಕೆತ್ತರಾದ ಕೊನನಗ ಅವು ಪಂದುಜಿ ಕೊನೆಯರೆ. ಅದು ಬೊಕ್ಕ ದೇವರ ಕೇನ ಪನ್ಪಿಗೆ ಅವು ಎಂಕ್ ಇಜ್ಜಿ ಬೊರ್ಚಿ ದಾರಂದಾಯಗ್ ಅವು ಐಕ್ ಮನಸಾತುಂಡು. ಆ ಕಲ್ಲು ಇತ್ತಲ ಉಂಡು, ಇತ್ತೆಲ್ಲ ಉಂಡು, ಆ ಮಿತ್ತುಡು ಒಂಜಿ ಉಂಡು. ಅವು ಆಯ್ಗೆ ಮನಸಾತುಂಡು. ಅದು ಬೊಕ್ಕ ಅವ್ಲು ಕಂತದ್ದು ಉಂದು. ಅದು ಬೊಕ್ಕ ಆಯ್ಕೆ ಅಲ್ಪ ನುಕೇನು ಜಾರಂದಾಯಗ್ ನಿಕ್ಕೆ ಎಂಚಿನ ಬೋಡು ಪಂಡುದು ಏರು ದೇವಿನ ಅಲ್ಪ ಪನ್ಪೆ ಎಂಕ್ ದಾಲ ಬೊರ್ಚಿ ನಂಗೆ ಗಣಕುಲಿಗೆ ಒಂಜಿ ತಿಂಗಳ ಕೋರ್ದ ಕಟ್ಟ ಮಲ್ಪೊಡು ಪಂಡು. ಕೋರ್ದ ಕಟ್ಟ ಪಂಡ ಅವ್ಲು ಒಂಜಿ ತಿಂಗಳು ದನು ತಿಂಗಳು ಎಂಕುಲು ಮೂಲು ಸಂಕ್ರಾಂತಿ ಕಡ್ತು ಒಂಜಿ ತಿಂಗಳದ ಕೋರ್ದ ಕಟ್ಟ ಕೋರಿ ಕುಂಟ ಭಾಷೆ ಉಂಟು. ಅವು ಇತ್ತೆಲ್ಲ ನಡ್ತೊಂದು ಉಂಟು. ಮುಲ್ಪ ಹಾಂ, ಒಂಜಿ ತಿಂಗಳು ಮುಲ್ಪ ದಾಲ ಎಡ್ಡೆ ಕೆಲಸ ಮಲ್ತಾ ಇರಚ್ಚಿ ಈ ಊರುಡು ಈ ಊರುಡು ಮಲ್ತೆರಡಲ್ಲ ಅವು ಸರಿ ಒಟ್ಟು ಬರ್ಪುಜಿ ಅಂಚನೆ ಒಂಜಿ ಕತೆ. ಬೊಕ್ಕ ಜತ್ತಿ ಪೂಜಾರ್ಲೆ ಆ ಬಾಕಿದ ದೈವಸ್ಥಾನಗಳ ಮುಲ್ತ ದೇವಸ್ಥಾನಗಳ ಒಂಜಿ ಜಾತಿ ಅಜ್ಜಗ ಜಾಂತರ ವ್ಯತ್ಯಾಸದಾದ ಪಕ್ಕ ಎನ್ನಗ ಈ ದೈವಸ್ಥಾನಡ್ ಇತ್ತೆಗ್ಲ ಒಂಜಿ ಜಾತ್ರೆದ ಪೊರ್ಲು ದೇವಸ್ಥಾನಡ್ ಎಂಚ ಆಪುಂಡ ಕೊಡಿಮರ ಏರುದು ಅಂಚನೆ ಆಪುಂಡು ಪನ್ಪಿನ ನಿಂಕು ಕೇನಿ. ಅಂದ್ ಅವು ಅಂಚನೆ ಇತ್ತೆಲ್ಲ ಕೊಡಿ ಏರ್ದು ಮುಲು ಕೊಡಿ ಮರಕ್ಕೆ ಕೊಡಿ ಏರ್ದು ಮುಲ್ತ್ವ ಚಾವಡ್ಡು ಭಂಡಾರ ಪೋದು ಸತ್ಯನಾಥನ ಇಟ್ಟು ಮಿತ್ತು ಗಿರಿಕ್ ಪೋ ಗಿರಿ ಪಂಡ ಪುದರೈಕ್ ಗಿರಿಟ್ ಪೋದು ಕೊಡಿ ಏರ್ದು ಉಲ್ಲಾಯ ಒಂಜಿ ನೇಮ ಆಪಿನ ಪೊರ್ಲು ಅಲ್ಪ ಅಂಚನೆ ಅವಳು ಬನದಾನ ತಿಂದಟ್ಟು ಜಾರಂದಾಯಕ ಒಂಜಿ ನೇಮ ಉಂಟು ಚಾವಡಿ ಅಂಗಣದ ನೇಮ ಅಂದು ಐಟ್ ಎಂಗ್ಲ ಮುಲ್ಪ 27 ಸುತ್ತು ಬಲಿ ಉಂಟು. 27 ಸುತ್ತು ಬಲಿ ಉಂಟು. ಅವು ಇತ್ತೆಲ್ಲ ಅಂಚನೆ ನಡತೊಂದು ಉಂಟು. ಬಾಕಿದ ಊರ ನಮ್ಮ ಮೂಜಿ ಸುತ್ತು ನಾ ಮೂಜಿ ಸುತ್ತು ಅಂಚ. ಎಂಗ್ಲ ಒಟ್ಟು 27 ಸುತ್ತು ಆಪುಂಡು ಎಂಗ್ಲ ಬದಿಕಾರದ ಅತ್ತ ಬೊಕ್ಕ ಮದ್ಮಾಲೆ ಬಲಿ ಪಂಡದು ಒಂಜಿ ಮೂಜಿ ಬಲಿ ಉಂಟು, ಮೂಜಿ ಸುತ್ತು ಏರ ಪೂಜಾರಿನ ಅವು ಬಾರಿ ಪೊರ್ಲು ಒಂಜಿ ತೋದು. ಬೊಕ್ಕ ನೇಮ ಆತು ಒಂಜಿ ಬಂಡಿ ಒಯ್ಪುನಲ್ಲ ಒಂಜಿ ವರ್ಸಾಡ್ ಜಪ್ಪುನ ಬರಿ ಪೊರ್ಲು ಬಂಡ ಐಕ್ ಬಾರಿ ಜನ ಬತ್ತು ತೀರ ಆಡ್ಪೇರು ಮಿತ್ತಿರ್ದು ತಿರ್ತು ಮುಟ್ಟ ಬನ್ನಾಗ ಒಂಜಿ ಗಂಟೆ ಬೋಡು ಬಾರಿ ಪೊರ್ಲುದ ಒಂಜಿ ಉತ್ಸವ ಆಪುಂಡು. ಬಾಕಿದ ಮತ್ತೆ ಇಂಗ್ಲು ಭಂಡಾರದ ಇಲ್ಲು ತೂನಾಗ ಒಂಜಿ ಜಾತಿ ಇತ್ತೆ ಒಂಜಿ ಜಾತಿ ಮಾಡರ್ನ್ ಯುಗಟ್ಲ ಭಂಡಾರದ ಇಲ್ಲು ಬಾರಿ ಪೊರ್ಲು ತೋಚುಂಡು. ಆಂಡ ಇತ್ತೆದ ಪಿರಾಕದ ಒಂಜಿ ಭಂಡಾರದ ಇಲ್ಲು ಮುಲ್ಪ ಇಂಕ್ಲು ಕಣ್ಣು ದಿಕ್ಕು ತೋಜೊಂದುಲ್ಲ. ಅವ ಪೊರ್ಲು ನಲ್ಲ ಅಂಚನೆ ಒರಿದುಂಡು ಬಂಡ ತಪ್ಪ ಒಂದು ಅಂಚ ಅದು ಆ ಭಂಡಾರದ ಇಲ್ಲದ ಒಂಜಿ ಆ ಒಂಜಿ ಕತೆದಾದ ಜತ್ತಿ ಪೂಜಾರ್ಲೆ. 180 ವರ್ಷ ಉಂಟು. ಈ ಇಲ್ಲ ಇಲ್ಲಗಲ ಬಂಡಿಗಲ ಇಲ್ಲಗಲ ಮುಲ್ಪ ಒಂಜಿ ಬಂಡಿ ಉಂಡು. ಆ ಜಾತ್ರೆದ ಬರ್ತುಡು ಬಂಡಿ ಒಯ್ಪೆರೆ ಉಂಟು. ಮೂಲು ಜಾರಂದಾನೆ ಬಂಡಿ ಬಂಡದು ಪುದರ್ ಜಾತ್ರೆಗಳ ಜಾರಂದಾನೆ ಬಂಡಿ ಉತ್ಸವ ಅಂತ. ಉಲ್ತ ಜೀರ್ಣೋದ್ಧಾರ ಸಮಿತಿದ ಗುರ್ಕಾರ್ಲ ನಿಶ್ಚಿತನ ಉದಯ್ ಶಂಕರ್ರೆ ಒಂಜಾತು ವರ್ಷದಿಂಚ ಜಾರಂದಾಯನ ಕ್ಷೇತ್ರ ನಮಕ್ ಮಾತಿರಲ ಬೇಜಾರದ ಸಂಗತಿ ಬಂಡ ತಪ್ಪ ಒಂದ ಬನಗ ನೇಮ ನಡಾವಳಿ ಒಂದು ಪುಣ್ಯ ಒಂಜಿ ಪರಮ ಪುಣ್ಯ ಕ್ಷೇತ್ರ ಒಂಜಾತು ವರ್ಷದಿಂಚ ಮುಲ್ಪ ದಾಲ ಆ ಒಂಜಿ ಜಾತ್ರೆದ ಪೊರ್ಲು ಎಂಗ್ಲು ತೋಜರೆ ಇಜ್ಜಂಡ್. ಅಂಡ ಈ ವರ್ಷ ಈ ಬಾರಿ ಪರಮ ಪುಣ್ಯ ಗಳಿಗೆ ಬಂಡ ತಪ್ಪ ಒಂದು ಅವಳ ಇರ್ನ ಅಧ್ಯಕ್ಷತೆದ ಒಂಜಿ ಪರ್ವ ಕಾಲಡಿ ಆ ಜಾರಂದಾಯನ ಪುಣ್ಯ ಕ್ಷೇತ್ರ ಉದಿತು ಬರೊಂದುಂಡು ಪಂಡಲ ತಪ್ಪ ಒಂದು ಬಾರಿ ಪೊರ್ಲುಡು ಆಯ್ತಾ ಜೀರ್ಣೋದ್ಧಾರದ ಕಾರ್ಯ ಆವೊಂದುಂಡು ಅಧ್ಯಕ್ಷರೇ ಎಂಚ ನಡತೊಂದುಂಡು. ಸರ್ವರಿಗೂ ನಮಸ್ಕಾರ. ಹಲವು ವರ್ಷಡು ಎನ್ಮ ವರ್ಷಡು ಸಾಧಾರಣ ಕಾರಣಾಂತರ ಜೀರ್ಣೋದ್ಧಾರದ ಕಾರಣಾಂತರ ಒರಿದು ಪೋಯಿನ ಬೇಲೆ ಇನಿ ಇತ್ತ ಎಂಕಲು ಕುಟುಂಬ ಊರು ಸೇರ್ದು ಜೈದ ಎಡ್ಡೆ ರೀತಿಡ್ ಜೈದ ಅವನೊಂಜಿ ಮಲ್ಪಾದೆ ತೀರ್ಮಾನ ಪನ್ಪಿನ ಒಂಜಿ ಧೈರ್ಯಡು ಜೈದ ಜಾರಂದಾಯನ ಪ್ರೇರಣೆ ಊರುದಕ್ಕನ ಪ್ರೇರಣೆಡು ಜೈದ ಎಂಕಲು ಅಂಚನೆ ಮಾರ್ಚ್ 9ನೇ ತಾರೀಕರ್ದು ಶುರುವಾಯಿನ 15 ತಾರೀಕು ಮುಟ್ಟ ಉಂಡು ನೇಮೋತ್ಸವ ದಿನಾಂಕಲ ನಿಗದಿ ಆತಂಡು. ಮುಲ್ಪ ಜಾರಂದಾಯನ ಕಾರ್ಣಿಕ ಬಣ್ಣ ದಪ್ಪ ಒಂದು ಇತ್ತೆಲ್ಲ ಬೇಲೆ ಒಂಜಿ ಅವನ ಕಾಲುವಾಸಿ ಆತನ ಬಣ್ಣ ದಪ್ಪ ಒಂದು ನಲ್ಲ ಮಸ್ತ್ ಬೇಲೆ ಯಾರುಂಡು ಅಣ್ಣ ನಮ್ಮ ದಿನಾಂಕಲ ನಿಗದಿ ಮಂದ ಆತಂಡು ಅಧ್ಯಕ್ಷರೇ. ಅಣ್ಣ ನನ್ನ ದುಂಬುಕೊಂಡು ಪುನಃ ಜಾರಂದಾಯನ ಕಲೆ ಕಾರ್ಣಿಕ ಬಣ್ಣ ದಪ್ಪ ಒಂದು ಬೆನ್ಪುನ ಎಂಕಲು ಆ ಎಂಕ್ಲೇನು ಬೆನ್ಪಾವನು ಎಂಕಲು ಮುಂದುವರಿವ ಜಾರಂದಾಯನ ಕಲೆ ಕಾರ್ಣಿಕ ಈತ ಈತ ಮಲ್ತ ನಮ್ಮ ಎನ್ನಂದಿರೋ ರೀತಿಡು ಏರೇರ್ನ ಸಹಕಾರ ಜನಕಲ್ನ ಸಹಕಾರಡು ವಿಶೇಷ ರೀತಿಯ ಸಹಕಾರ ಬರ್ತದೆ ಎಂಕ್ಲೆಗ್ ಈತೊಂಜಿ ವಿಶೇಷ ಅದ ಎಂಕ್ಲೆ ಈತ ಈ ಮಟ್ಟಿಗೆ ಬೆಳವಣಿಗೆ ಮೈದನಿತ್ತೆ. ಎಂಕುಲ ಸಾಮಾನ್ಯವಾದ ಕೇನೊಂದು ಪುನಂಚಿತ್ತಿನ ಆ ಸತ್ಯದಾದ ಕೇನಗ ಈ ಊರದ ಪ್ರತಿ ಊರಿನ ಕನ ಉಂಡು. ಜಾರಂದಾಯನ ಕ್ಷೇತ್ರ ಬರಿ ಪೊರ್ಲುಡು ನನೋರ ಉದಿತ ಬರೋಡು ಅವನಿ ಪೊರ್ಲು ನಿಂಗಳು ಮಾತಾಡಲ್ಲ ಕಣ್ಣು ದಿಂಜಾವಡು ಪನ್ಪಿನ ಆ ಕಣ್ಣನ್ ಕಟ್ಟಿದಿನಕುಲು ಎತ್ತೋ ಸಾವಿರ ಜನಕ್ಕುಲು ಕೇವಲ ಈ ಊರ್ದಕುಲು ಮಾತ್ರ ಅತ್ತು ಆ ದೈವದ ಕೊಡಿ ಅಡಿಟ್ ಅತ್ತನಾಂಡ ದೈವದ ಭಕ್ತರು ಮಾತ್ರ ಉಲ್ಲೇರ್ತುಲೆ ಆ ಜಾರಂದಾಯನ ಪೊರ್ಲುದ ಕ್ಷೇತ್ರ ನಿಂಗಳು ಕಣ್ಣು ದಿಂಜಾವಡು ಪನ್ಪಿನ ಚಿತ್ತನ ಕಣ್ಣನ್ನು ಕಟ್ಟದೇರು. ಸತ್ಯ ಸತ್ಯ. ಪಂಡ ಎಂಕ್ಲೆ ಜಾರಂದಾಯನ ನುಡಿಗಳ ಆತಂಡು ಎನ್ನ ಯಾನ್ ಓಲೋಲ್ ಪೋದು ನೆಲೆ ಆತೆ ನಿಕ್ಲ ಅಡೆ ಪೋದು ಎನ್ನೊಂಜಿ ವಿಜ್ಞಾಪನೆ ಪತ್ರ ಕೊರ್ಲೆ ಅಲ್ತರದ ಎಂಕ್ ಕಾಣಿಕೆ ಬರಡು ನಿಕಲ ಅದು ಕೇನರಿಜ್ ಪ್ರತಿ ದೈವಸ್ಥಾನ ಎನ್ನ ಯಾನ್ ಓಲ್ ನೆಲೆ ಆತೆ ಅಲ್ಪರ್ದ ಎಂಕ್ ಕಾಣಿಕೆ ಬರಡು ನಿಕಲ್ ಕೇನರಿಜಿ ಆ ರೀತಿದ ಜನ ಜಾರಂದಾಯನ ನುಡಿ ಆತ. ಅಧ್ಯಕ್ಷರಿತ ಬೇಲೆ ಅವನುಂಡು ನಮ್ಮ ದೈವಸ್ಥಾನದ ಅಂಚಾದು ಈ ಒಂಜಿ ಕ್ಷೇತ್ರಡ್ ಒವು ಮಾತ ದೈವಲು ನೆಲೆಯಾತನ ಬಂದು ಮುಖ್ಯವಾಯಿನ ಜಾರಂದೆ ಆಂಡ ಮೂಲ ಮೂಲತ ಇತ್ತಿನಿ ಜುಮಾದಿ ಬಳ್ಳಾಲ್ನ ಜುಮಾದಿ ಪಂಡದು ಜಾರಂದೆ ಬತ್ತದಾಯ ಬಕ್ಕ ಮುಖ್ಯ ಪ್ರಧಾನ ಒಂದು ಜಾರಂದಾಯಗ ಪಟ್ಟ ದಿಕ್ಕನು ಜಾರಂದೆ ಉಲ್ಲಾಯನ ಸುರುತ ನೇಮ ಜಾರಂದಾಯ ಮಾಯಿಂದಾಲ್ ಬಬ್ಬರ್ಯ ಜುಮಾದಿ ಕಾಂತೇರು ಜುಮಾದಿ ಪಿಲಿಚಾಮಂಡಿ ಬಬ್ಬು ಈತ ದೈವಲುಂಡು. ಕ್ಷೇತ್ರದ ಕಲ್ಲುಟ್ಟಿ ಅಣ್ಣಪ್ಪ ಪಂಜುರ್ಲಿ ಪಟ್ಟದ ಅಣ್ಣಪ್ಪೆ ಆತ ಶಕ್ತಿಲು ಉಂಡು ಮಲ್ಪ ಆ ವರ್ಷ ವರ್ಷ ನಡತೊಂದಿತ್ತಂದು ನಡತೊಂದುಂಡು ನನ್ನೆಲ್ಲ ಒಂಜಿ ಅವೇ ಕ್ರಮಟು ನಡಪುನ ಸಂಕ್ರಾಂತಿದ ಪರ್ವಕಾಲದಾನಿ ಮುಲ್ಪ ಪೂಜೆ ನಡಪು ನಡಪುನು ಬೊಕ್ಕ ಏರಾಂಡಲ ವಿಶೇಷ ಓ ಆಂಡಲ ಸಂದರ್ಭ ಡಕ್ಲದಾಲ ಪರಕೆದಾಲ ಪಂಡದಿತ್ತನಂಡ ಹೋಮ ಕಜ್ಜಾಯ ಪನ್ಪಿನ ಒಂಜಿ ವಿಶೇಷ ಪೂಜೆ ಮಲ್ಪರೆ ಉಂಡು. ಆ ವಿಶೇಷ ಪೂಜೆನ ಬಂಡಾರ ಪೂರ ಪಿದೈ ಮಂಚೌಡು ದೀದ್ ದೀಪುನ ಕ್ರಮ ಉಂಡು ಆನಿದ ದಿನ. ಬೊಕ್ಕ ಚೌತಿ ಪರ್ಬ ಮುಲ್ ನಡಪುನ ಏಪರ್ ವರ್ಷಾವಧಿ ನಡಪುನ ಒಂಜಿ ಕ್ರಮ ಇತ್ತಂತ ಹಲವು ವರ್ಷಡು ಕಾರಣಾಂತರ ಉಂತುದುಂಡು. ಅಂಡ ಚೌತಿ ಪರ್ಬ ಪನ್ಪಿನ ವರ್ಷ ವರ್ಷ ಮುಲ್ ನಡಪುನ ಒಂಜಿ ಕ್ರಮ ಈತ ಮುಲ್ ನಡಪುನ ಮಲ್ಪುನ ಕರ್ತವ್ಯ ಸಂಪೂರ್ಣ ವ್ಯವಸಾಯ ಕೊರದು ಪರವೂರು ಅಂಚನೆ ಉದ್ದಕ್ಕಲು ಅಂಚನೆ ಕುಟುಂಬ ಸಂಸಾರ ಪೂರ ಒಗ್ಗಟ್ಟಾದ ಕೆಲಸಕ್ಕೆ ಮಾತ್ರ ಸೇರಿದು ಒಗ್ಗಟ್ಟಾದ ಈಗ ಕೊಲ್ಲೂರು ಅನ್ಪುನ ಶಕ್ತಿ ನಂಗೆ ಕೊರಡು ಪ್ರಾರ್ಥನೆ. ಅಂಚನೆ ಏದಂಚಿ ನಂದಾರಿ ಪಾರಿಂಚಿತ್ತಕ್ಕೂ ದೇಂಚಿತ್ತೀನಿ ಜನ ಸಂತೋಷ ಸ್ವೀಕಾರ ಮಾಡ್ಕೊಂಡು ಈ ಮಣ್ಣದ ಕಟ್ಟು ಕುಕ್ಕೆ ಬಣ್ಣ ಆಲಪು ನೀರು ಅಯ್ಯಂದ ಆಲಮತ್ತಿನ ಕಟ್ಟು ಈ ಕಟ್ಟನ್ನು ಸೂರ್ಯಚಂದ್ರ ಕಾಲ ಮತ್ತು ನಮ್ಮ ಮಾತೆಯನ್ನು ಉತ್ತರ ಉತ್ತರ ಮುಲ್ತ ಜೀರ್ಣೋದ್ಧಾರ ಸಮಿತಿದ ಕಾರ್ಯದರ್ಶಿಗಳನ್ನು ಚಿತ್ತನ ಶ್ರೀಯುತ ಕುಕ್ಕುದಡಿ ವಿಠಲ ಪೂಜಾರ್ಲನ್ನು ಮೊಟ್ಟಗಿಲ್ಲೇರಿ. ವಿಠಲ ಪೂಜಾರ್ಲೆ ಜಾರಂದಾಯಿ ಉಂತಿನ ಚಿತ್ತನ ಕಲ್ಲು ಇತ್ತೆಗ್ಲ ನಂಗೆ ಗೋಚರ ಆಪುಣಿಗೆ ಮುಲ್ಪ ಯಾರ ಗೊತ್ತು ಬನ್ಪಿತ್ತಿನ ಅವು ಜಾಗ ಅವಳು ಜಾರಂದಾಯಿ ಉಂತಿನ ಚಿತ್ತಿನ ಜಾಗ ಅವಳು ಜಾರಂದಾಯಿ ಉಂತುದು ಈ ಗಿರಿನ ತೂಪೆ ಅವಳು ಪಟ್ಟದ ದೈವ ಜುಮದಿ ಜುಮದಿ ಸರಳ ಜುಮಾದಿ ಪಟ್ಟದ ದೈವ ಅವು ಅರಸು ಮಗಲ ಅರಸುನ ದೈವ. ಆ ಪಟ್ಟದ ಜುಮಾದ್ರೆ ಜಾರಂದಾಕಿನೆ ಹೆಂಗ್ ಸ್ವಲ್ಪ ಜಾಕುರು ಅಂತ ಅಪ್ಪಾಗ ಆ ಗಿರಿ ಈ ಗಿರಿ ಅಂತ ಇಪ್ಪ ಜಾರಿ ಅಂತ ಜಾರಂದಾಯಿ ಮೂಲು ನಿಲಾಪಿ ಗಿರಿಟ್ ದಿಲಾಪಿ ಇದು ಪಕ್ಕ ಮೂಲು ನಿಲಾದ ಪಕ್ಕ ಜಾರಂದಾಯಿ ಒಂಜಿ ಸಾನ್ನಿಧ್ಯಡು ಕೊಡಿಯೇರ್ದು ಆಪಿಂಚಿತ್ತಿನ ವಿಚಾರ ತಂಡ ಅವಳು ಐನು ಸಾನ್ನಿಧ್ಯ ಬೋಡು ಪನ್ಪಿತ್ತ ಒಂಜಿ ಕಟ್ಲೆಂಡು ಅಂಚಾದ ಮೂಲು ಗಿರಿಟ್ ಉಳ್ಳೆ ಜಾರಂದಾಯ ಬಂಟೆ ಸರಳಜಮಾದಿ ಬಂಟೆ ಕಾಂತಿರಜಮಾದಿ ಬಂಟೆ ಬಬ್ಬರಿ ಪಿಳಿಚಂಡಿ ಪನ್ಪಿತ್ತಿನ ಐನು ದೈವಲುಳ್ಳ ದೇವನ್ನ ಮೂಲು ಜಾರಂದಾಯಿ ಈ ಚಾವಡಿಡು ఆయన ಬಾಲ ಬಂಡಾರಡು ಮಾತ ಜಾರಂದಾಯಗ್ ಸತ್ತು ಗುತ್ತು ಪನ್ಪಿನ ಕಟ್ಲೆಂಡು ಗುತ್ತುಂಡು ಜಾರಂದಾಯ ಗಿರಿ ಟೈಮ್ ಅವಡಕ್ಕೆ ಗುತ್ತು ಪನ್ಪಿನ ಜಾರ ನಿರ್ಣಯ ಮಲ್ತದೆ ದಾಖಲು ಏಕೆ ಜತಿ ಪೂಜೆನ ಸಂಸಾರ ಮತ ರಾಜ್ಯ ಕುಟುಂಬ ಸೇರಿದು ಜಾರಂದಾಯನ ಭಂಡಾರ ಪಲ್ಲೆಂಕಿಡಿ ಮಿತ್ತು ಪೋಪುಂಡು ಪಲ್ಲಕ್ಕಿಡಿ ಪಳ್ಳಂಕಿಡಿ ಪೋಪುಂಡು ಪಳ್ಳಂಕಿಡು ಬೈಯಾಡ್ಬೋದು ಮಧ್ಯಾಹ್ನ ಕುಡಿ ಕುಡಿ ಮರ ಇರುಂಡು ಜಾರಂದಾಯ ಪ್ರತಿಮಾ ಅಡಿಪೋದು ಪಲ್ಲಂಗಿಡಿ ಮಿತ್ಬೋದು ಜಾರಂದಾಯನ ಅನುವಾದ ಎಂಕುಲು ಕೊಡಿಯೇರವ ಕೊಡಿಯೇರ ಬೊಕ್ಕ ರಾತ್ರಿ ಆಣಿ ಜ ಉಳ್ಳಾಯ ನೇಮ ಉಳ್ಳಾಯ ನೇಮ ಆಪುಂಡು ಐತ ಮಣ್ಣೆ ಜಾರಂದಾಯನ ಅಂಗನ ದಚ್ಚಿದ ನೇಮ ಪನ್ಪಿತ್ತಿನ ಕಟ್ಲೆಂಡು ಜಾರಂದಾಯನ ಅಂಗನ ನೇಮಡು ಮಾತ ಕಟ್ಲೆಂಡು ಬಂಡಿ ಒಂಜಿ ವಿಚಾರ ಜಂದೆ ಬೊಕ್ಕ ಮಾತ ಕಟ್ಲೆ ನೆಟ್ಟು ఆయన అంగన జన్ముడు అప్పుడు అయితే మందాನೆ సరళ మాది కాంతి మాది ನೇಮ ಅప్పుడు ಅವು ಪಿರಿಬೊಕ್ಕ ಐತೊಟ್ಟಿಗೆ ಬಬ್ಬರ ನೇಮ ಅప్పుడు అయితే మన ಜಾರಂದನ ಬಂಡಿ ಬಂಡಿ ಜಾರಂದನ ಬಂಡಿ ಆಪಿನ ದುಂಬು ಅವರು ಮಾತಾ ಗುರುಗಳಂದ್ರೆ ಐನು ಐನು ಸುತ್ತು ಒರ್ಮ ಸುತ್ತು ತುಂದ ಜಾರದ ಗಿರಿಟು ಜಾರಂದಾಗ 27 ಸುತ್ತಿ ಬಲಿ ಆಪುಂಡು. ಅತಿಮಾನಿಡಾವಡು ಅತ್ತಂಡ ಪಂಬದಿನಿಟ್ಟಾವಡು ಬುಳುಗುಡಿಡಾವಡು 27 ಸುತ್ತು ಬಲಿಯಾದು ಐದು ಒಕ್ಕ ಜಾರಂದಾಯಿ ಆನಂದಿ ತಂದು ಮುಗ ಹಿಡ್ದು ಜಾರಂದಾಯಿ ಈ ಒಲಸರಿ ಜಪ್ಪುಂಡು. ಆ ಕಟ್ಲೆ ಒಳಸಾರಿ ಬರ್ತದೆ, ಇಲ್ಲಿ ಚಾವಡಿ ಬರ್ತದೆ, ಐದು ಒಕ್ಕ ಕಂಬಳ ಪೋಪುಂಡು. ಒಳಸರಿ ಬಂಡಿ ಕೈಗೊಳ್ಳಿಯಾರೆ ಒಳಸರಿ ಅಪ್ಪಿನ ಶರ್ತೋಡು ಕೂಳೂರು ಅವ್ರದ್ದು ಅರಸರು ಮೂಲು ಬತ್ತು ಒಂದು ಕುಳ್ಳೋಡಾರು. ಕೂಳೂರು ಬುಡ್ದ ಅರಸುಲ್ಲ ನೇಮದ ಪಗ ಬರ್ಪೇರ್ ಬಂದ್ಬಿಟ್ಟು ದೇವನ ಮುಲ್ಪ ಗುರುಕಾರ್ ಗಡಿಕಾರ ನಮ್ಮ ಜತ್ತಿ ಪೂಜಾರ್ಲ ಅಂಡಲ ಆ ಒಂಜಿ ಕೂಳೂರ್ದ ಅರಸೇರ್ಲ ಬರೋಡಿಗೆ ಆ ನೇಮದ ಪೊರ್ತುಗು. ಅವು ಆರು ಆರು ಆರೋಗ್ಯಂಕುಲು ಓಲೆ ಮತ್ತು ಕೊರ್ಪ ಆರು ಜಾರಂದ ತಿರ್ತು ಜಮೀನು ಕೊಡ್ತು ಆರು ಮತ್ತು ಅಲ್ಪ ಕುಳ್ಳೋಡಾರು ಆರೆ ಕುಂಡು ವ್ಯವಸ್ಥೆ ಮಲ್ಪುಂಡು. ಜಬದಾಗಲೇ ಕೊಂಚ ವ್ಯವಸಾಯ ಆಡು ತಾತ್ಕಾಲಿಕ ವ್ಯವಸಾಯ ಮಲ್ಪ ಐಟ್ ಆರು ಮೈಯರು ಗುತ್ತೋಗ ಮತ್ತು ಕುಳ್ಳೂರು ಅವರು ಜಾರಂದೆ ಅಡೆಬೋದು ಅವಳು ಅಡ ಪಾತಿರು ಆಡ ಒಪ್ಪಿದೆ ತಂದು ಬೊಕ್ಕ ಬಂಡಿ ಸವರಿ ಕೈಗೊಂಡು ಅಂಚ ಐದು ಬೊಕ್ಕ ಬಂಡಿ ಅದು ಆ ಗುತ್ತು ಇತ್ತೆ ಗುತ್ತು ಆವೊಂದುಂಡಾತೆ ಇಜ್ಜೆ ಗುತ್ತು ಅಡೆಬೋದು ಜಾರಂದಾಯಿ ಅವರು ಗುತ್ತು ಹೋಗಂದ್ರೆ ಪೇರು ತಂದು ಕ್ರಮ ಉಂಟು. ಜಾರಂದಾಯ ಮೂಜು ಕೊಟ್ಟು ಪೇರು ಒಂದು ಜಾರದ ಗುತ್ತು ಜಾರದ ಗುತ್ತುಡು ಜಾರದ ಚಾವಡ್ಡು ಜಾರದ ಗಿರಿಟು ಒಂಜೇ ಮೂಜು ಕೊಟ್ಟು ಜಾರಂದೆ ಪೇರು ಒಳಕಲಾಗ್ತದೆ. ಈ ಒಂಜಿ ಕ್ಷೇತ್ರ ಪಂಡ ಏತ್ ಗ್ರಾಮಗ್ ಸೇರ್ದು ಪಟ್ಟಿ ನಾವು ಇದು ಗ್ರಾಮದ ಗ್ರಾಮಕ್ಕೆ ಮೂಡುಶೆಡ್ಡೆ ಪಡುಶೆಡ್ಡೆ ಗ್ರಾಮ ಇದು ಇಡೀ ನಮ್ಮ ಕೂಳೂರ ಅರಸುಳ್ಳತೆ ಆರ್ನ ಅಧಿಕಾರಗೊಳಪಟ್ಟ ಚಿಂತಿಸಿದ ಏರಿಯಾ ದುಂಬುರ್ದು. ಇತ್ತೆ ಸರ್ಕಾರದ ಕೆಲವು ವಿಚಾರ ಡಿಕ್ಲರೇಷನ್ ಮತ್ತು ಜಾಗ ಮತ್ತು ಆಕಗಳಿಗೆ ಆತಂಡಲ್ಲ ಜಾರಂದೆ ಕೆಲವು ಗುತ್ತು ನಿರ್ಮಾಣ ಮಾಡ್ತಂದೆ ಒಂದು ఆయన ಪಾಂಜ ಗುತ್ತು ಮುಗಿಪು ಅಂಡಲ ಬ್ಯಾಳಿ ಗುತ್ತು ನಿರ್ಮಾಣ ಮಾಡ್ತಂದೆ ಆ ರೀತಿ ಐತ ನೇಮ ಮತ್ತು ಅವನು. ತುಳುನಾಡು ಬಣ ಅಂಚನೆ ಜಾತ ದೈವದ ಕಾರ್ಣಿಕ ಪ್ರತಿ ಒಂಜಿ ಊರುಡು ಅತ್ತನಾಡ ತಾನೋಡು ಉಂಡು ಪಣ ತಪ್ಪ ಬಂದು ಸಾವಿರಾರು ವರ್ಷದ ಇತಿಹಾಸ ಉಪ್ಪನ ಚಿತ್ತಿನ ಜಾರದ ಒಂಜಿ ಕ್ಷೇತ್ರಡು ಮಾರ್ಚ್ ತಿಂಗಳು ಬರಿ ಪೊರ್ಲುದ ಒಂಜಿ ನೇಮ ಉಚ್ಚೆನ ಮಾತೆರ್ಲ ಕಣ್ಣು ದಿಂಚ ಯಾರಲ್ಲ ಒಂಜಿ ಎಣ್ಮ ವರ್ಷದಿಂಚ ಜಾರಡು ನೇಮ ಆವಂದಿಜ್ಜಿಗೆ ಬಂದ್ಬಿನ ಚಿತ್ತಿನ ಆ ಬೇಜಾರದ ಸಂಗತಿಗೆ ಜಾತಿ ನನ್ನ ದಿನರ್ದಿಂಚ ಕುಶಿತ ವಿಚಾರ ನಮ್ಮ ಕಿಬಿకి ಕೇನೊಂದು ಪುನ ಚಿತ್ರ ಪೊರ್ತು ಪೂಜಾರ್ಲೆ. ಐಕ್ ಸರ್ವರೆಗ್ಲ ಸ್ವಾಗತ ಪೂರೆರ್ಲ ಬರ್ತದು ಜಾರಂದಾಯನ ಆಶೀರ್ವಾದ ಪಡೆಯೋಡೊಂದು ಎಂಕ್ಲು ಕೇನೊಂದುಲ್ಲ. ಸಾವಿರಾರು ಭಕ್ತರನ್ನ ಆ ಬೇಡಿಕೆ ದಾದೊಂಡು ನಿಜ ಆ ಒಂದೊಂಡು ಬಣ ತಪ್ಪ ಬಂದು ನಮ್ಮ ಅಧ್ಯಕ್ಷರು ಪಂಡಿಲಕ್ಕನ ಎಲಂಜಿ ಮಾರ್ಚ್ ತಿಂಗಳು ನಡಪುನ ಚಿತ್ತಿನ ಮಾತ ಈ ಸೇವೆಗಳ ಆಯ್ತು ಒಟ್ಟಿಗೆ ಮುಲ್ಪ ನಡಪುನ ಚಿತ್ತಿನ ನೇಮದ ಉಚ್ಚಯನು ಬ್ರಹ್ಮಕಲಶದ ಪೊರುಲನ್ನು ಮಾತಿರಲ ಕಣ್ಣು ದಿಂಚಾಗ ಜತ್ತಿ ಪೂಜಾರ್ಲ ಎಂಕಲ್ನಲ ತುಳುವೆರ್ನ ಮಾತಿರ್ಲ ಶುಭ ಹಾರೈಕೈತೆ. ಜಾರಂದಾಯನ ಅಪ್ಪಣೆ ಅತ್ತನ ಮುಲ್ಪ ಬರಿ ಪೊರುಲದ ಒಂಜಿ ದೈವಸ್ಥಾನ ಆ ಓಡು ಐತ ಒಟ್ಟಿಗೆ ನೇಮ ನಡಾವಳಿ ವರ್ಷ ವರ್ಷ ನಡಪೋಡು ಬಂದು ನಮ್ಮ ಉಪ್ಪಿ ಕಾಲ ಮುಟ್ಟಲ್ಲ ಅವು ನಿರಂತರವಾದ ನಡಪರ ಚಿತ್ತಿನ ಶುಭ ಹಾರೈಕೆ ಎಂಕಲ್ನ ಪರಮ ಪ್ರಾರ್ಥನೆ ಎಂಕಲ್ನ ಅಂಚಾದ ಜತ್ತಿ ಪೂಜಾರ್ಲ ಜತ್ತಿನ ಚಿತ್ತಿನ ಬೇಲೆದಾದೊಂಡು ತುಲೆ ಮಾತ ದೈವ ದೇವರನ ಅನುಗ್ರಹದ ಅಧ್ಯಕ್ಷರ ಭಾರೀ ಪೊರ್ಲ ಕಂಟೆಡ್ ನೆರವೇರಡು ಪನ್ಪಿನ ಚಿತ್ತಿನ ಸದಾ ಆಶಯ ಎಂಕಲ್ನ ಅಂಚಾದ ಎಂಕ್ಲೆಗ್ಲಿ ಜಾರಂದಾಯನ ಕ್ಷೇತ್ರಗೂ ಬರೋಡು ಜಾರಂದಾಯನ ಕಲೆ ಕಾರ್ಣಿಕದ ಬಗೆಟ್ ಮಾತ ತುಳುವೆರ್ಗಳ ಪಟ್ಟು ನೋಡು ಪನ್ಪಿನ ಚಿತ್ರ ಎಂಜೆ ಪ್ರಯತ್ನ ದೀದ್ದೆ ಎಂಕಲು ಸೊಲ್ಮೆ ಯೂಟ್ಯೂಬ್ ಚಾನಲ್ದ ಮುಖಾಂತರವಾದ ಎಂಕಲ್ನ ಎಂಕಲ್ನ ಕ್ಷೇತ್ರಗೂ ಬೈದ ಅಂಚಾದ ನಿಕುಲ್ ಕೊರ್ನ ಚಿತ್ತಿನ ಪೊರ್ತುಗು ಎಂಕುಲು ಸಾವಿರ ಸಾವಿರ ಸೊಲ್ಮೆನ ಸಂದಾಯಿತ ಮಂತಂದಲ್ಲ. ಪ್ರೀತಿ ಪ್ರೋತ್ಸಾಹದಾದುಂಡು. ಸೊಲ್ಮೆ ಚಾನಲ್ದ ಮಿತಿ ಎಪ್ಪುಗಳು ಇಂಚನೆ ಇಪ್ಪಾಡು. ಜಾರದ ಜಾರಂದಾಯನ ಬಗ್ಗೆ ಮಾತೆರಗ್ಲ ನೆತ್ತ ಕತೆ ಆವಡ್, ನೆತ್ತ ಹಿನ್ನೆಲೆ ಆಯ್ನಾತ್ ಜನಕ್ಲೆಗ್ ಒಂಜಿ ರೀಚ್ ಮನ್ಪೊಡು ಪನ್ಪಿ ನಮ್ಮಲ ಒಂಜಿ ಆಸೆ. ನಮ್ಮಲ ಭಾರಿ ಪ್ರಯತ್ನ ಮಂತೊನ್ಲ. ಇತ್ತೆ ಒಂಜಿ 80 ವರ್ಷ ತಿಂಚಿ ನಮ್ಮ ಉಂತುದು ಪೋತುಂಡು. ಈ ಟೈಮ್ ಡೇ ನಿಜ ತೂವರೆ ಬಂಡು ನಮ್ಮ ಸೋಷಿಯಲ್ ಮೀಡಿಯಾ ಪೂರ ಜಾಸ್ತಿ ಹೈಪ್ ತಿಕ್ಕಿನ ಟೈಮ್ ಕರೆಕ್ಟ್ ಅದೇ. ಸೊ ಅಂಚಾದ್ ಈ ಟೈಮ್ ನಿಕ್ಲು ಒಂಜಿ ಬತ್ತದು ಸೊಲ್ಮೆ ಯೂಟ್ಯೂಬ್ ಚಾನಲ್ ದಕುಲು ಬತ್ತದು ನಮ್ಮ ಒಂಜಿ ಕ್ಷೇತ್ರನ್ ಒಂಜಿ ಯೂಟ್ಯೂಬ್ದ ಮುಖಾಂತರ, ನಮ್ಮ ಸೋಷಿಯಲ್ ಮೀಡಿಯಾದ ಮುಖಾಂತರ ಒಂಜಿ ಮಾತ ಜನಕ್ಲೆಗ್ ಒಂಜಿ ರೀಚ್ ಮನ್ಪುನ ಒಂಜಿ ಮಲ್ಲ ಸಹಾಯ ಮಂತಾರ್. ಸೊ ನಮ್ಮ ಯೂಟ್ಯೂಬ್ ಚಾನಲ್ ಆಯ್ನ ಸೊಲ್ಮೆ ಯೂಟ್ಯೂಬ್ ಚಾನಲ್ ಮಕ್ಕಳಿಗೆಲ್ಲ ಧನ್ಯವಾದ ಮಾತೆರ. ಆಶೀರ್ವಾದ.